ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಪಲ ಕುಷ್ಟಿ ಪಲ ತೆಲ್ದುಪ್ಲೆ ಗೈಸ್. ದಾಯಿ ಇನಿ ಬತ್ತಿನ ಮಂಡ ನಮ್ಮ ಚಾನಲ್ಗೆ ಮೈನ್ ಅದೊಂಜಿ ಕಂಟೆಂಟ್ ಇಚ್ಚಿ. ಮೈನ್ ಅದು ಕಂಟೆಂಟ್ ಓವಲೇಜ್ ಪೂರ ಮಿಕ್ಸ್ಡ್ ಅದು ನಮ್ಮ ವಿಡಿಯೋ ಆವಣೆ. ಅಂಚನೆ ಎಲ್ಲೆಡ್ದು ನಮ್ಮ ಟ್ರಾವೆಲಿಂಗ್ ಪನ್ಪಿರ, ಅವಳ ನರ್ತೊಂದು ಹೋಪಣೆ, ದೂರ ಓಪನೆ ಪಂಡದೆ ಪನ್ಪುಜಿ. ಆಂಡ ದೂರ ಓಪನೆ ಪಂಡ ಒಂದು ಸ್ಕ್ರೀನ್ ಫೋಟೋ ಪಾಡ್ಪೆ. ದೂರ ಓಪನೆ ಅಂಡ ನಿಕ್ಲೆ ಗೊತ್ತಾಂಡ ಒಂಜಿ ಕಮೆಂಟ್ ಪನ್ಪಲೆ. ನಮ್ಮ ಆಡಿಗೆಲ್ಲ ಬೊಲ್ಪು ಟ್ರಾವೆಲಿಂಗ್ ಓಪನೆ. ಆಡೆಗೆ ಏತ್ ಕಿಲೋಮೀಟರ್ ಉಂಟು ಪಂಡ ಅಂದೋಜಿ 32 ಕಿಲೋಮೀಟರ್ ಉಂಟು. ಪೋಯರ 14, ಬರಿಯರ 14, ಟೋಟಲ್ 32 ಕಿಲೋಮೀಟರ್. ಅಂದೋಜಿ ನಡಪೇರ ಗೂಗಲ್ ಮ್ಯಾಪ್ ತೂಪಾವಣೆ 3 ಗಂಟೆ, ಅಂದೋಜಿ 3 ಗಂಟೆಲ ಕಾಲು ಗಂಟೆ ಅಂದೋಜಿ ತೋಜಿಪಾವುಂಡು. ಅಂಚೆ ನಮ್ಮ ಆಡಿಗೆ ನಾಣ ಮೈನ್ ಅದು ನಮ್ಮ ಚಾನಲ್ ಟ್ರಾವೆಲಿಂಗ್ ವಿಡಿಯೋ ಇರ್ಪುಂಡು. ಆಂಡಲ ಎಪಾನ್ಲ ಒಂಜಿನ ರಡ್ಡಿನ ಕೋರ ಚೇಂಜ್ ಅಂತ ಪಾಡ್ಪೆ ವಿಡಿಯೋ. ಆಂಡ ನಮ್ಮ ಟ್ರಾವೆಲಿಂಗ್ ಪನ್ಪಿರ ಆಯ್ಜಂಡ ಅಂಚ ಪಾಡ್ಪೆ. ಆಂಡ ಡೈಲಿ ಪೋದು ನಮ್ಮ ಟ್ರಾವೆಲಿಂಗ್ ವಿಡಿಯೋ ಅನ್ಪಿರು. ನಮ್ಮ ಗಿಟ್ಟ ಎತ್ತನ ಪ್ಲೇಸ್ ತೂದು ಪುಣೆ ಎಡೆ ನಡ್ತು ಹೋಪುನ ಪ್ಲೇಸ್, ಒಂಜಿ 10 ಕಿಲೋಮೀಟರ್ ನಡ್ತು ಹೋಪುನ ಪ್ಲೇಸ್ ಒಂದು ಉಂಡು. ವ್ಯೂ ಪಾಯಿಂಟ್ ಒಂದು ಉಂಡು. ನಮ್ಮ ಆಡಿಗೆ ನಮ್ಮ ಪೋಪುಣೆ. ಅಂಚನೆ ನಮ್ಮ ಐನು ಪನಿಯರೆ ನೀಡ ಬತ್ತನೆ ಎಲ್ಲ ಬೊಲ್ಪು ಅಂದೋಜಿ 5 ಗಂಟೆ ನಮ್ಮ ಪಿದಾವಣೆ ಏನು ಒರಿಯಾದ ಪಿದಾವಣೆ. ಈಗ ಬ್ಯಾಗ್ ಪೂರ ರೆಡಿ ಮಂತದೆ. ಆಂಡ ನಮ್ಗೆ ದಾಲ ಬೋಡ್ಚಿ, ರಡ್ಡ್ ಬೈರಸ್, ಒಂಜಿ ಅಂಗಿ, ಬೊಕ ಒಂಜಿ ನೀರು ತೋಪಿ ಅಂತ ಬೋಡಾಯಿನೆ. ಐನ್ ಪನಿಯರ್ ಹತ್ತಿರ ಅಂಚನೆ ಇಂದಿನ ಪೂರ ತುಳುನಾಡದಾಗಲೆ ಎತ್ತೊಂಡು ನಮ್ಮ ಎಲ್ಲ ನರ್ತೊಂದು ಪೋದು ಟ್ರಾವೆಲಿಂಗ್ ಮನ್ಪಿರೋಪಣೆ. ಐನು ಪನಿಯರ ಬತ್ತನೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಡುದಲ್ಲ ಮನ್ಪುಜಿ. ಎಲ್ಲ ಪಾವನಿಗೆ ಪೊರ್ಲು ಲೈಕ್ ಮಂತು ಶೇರ್ ಮನ್ಪುಲೆ, ಇಂದೆಲ್ಲ ಶೇರ್ ಮನ್ಪುಲೆ. ಅಂಚನೆ ಬೈ ಬೈ. ಈತು ಪನಿಯರ ಬತ್ತನೆ. Bye bye.